ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತಾಡಿಗಳ ನಮಸ್ಕಾರ. ಇನ್ನೇ ನಾವು ಮಲ್ಪಗ ಚಿಕನ್ ಸುಕ್ಕ ಕಡೆದಿದ್ದು ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡ್ದು ಬೇರು ಸೊಪ್ಪು ಪಾಡ್ಗ ಚೂರು ತಿರ್ಗಾಗ ಒಂದು ಫ್ರೈ ಆನಾಗ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಹೊತ್ತೊಂದು ತಿರ್ಗಾಗ ಚೂರು ಕೆಂಪಾದನಾಗ ಟೊಮೆಟೊ ಪಾಡ್ಗ ಟೊಮೆಟೊ ಒಂದು ತಿರ್ಗದು ಚಿಕನ್ ಪಾಡ್ಗ ಚಿಕನ್ ಪಾಡ್ದು ತಿರ್ಗದು ಒಂದು ಚೂರು ಮಂಜಾಲು ಉಪ್ಪು ಅಂತ ಯಾಕಂದ್ರೆ ಉಪ್ಪು ಪಾಡ್ದಿತ್ತೆ ಮಂಜಾಲು ಪಾಡ್ಗ ತಿರ್ಗಾಗ ಅದಕ್ಕೆ ಮುಚ್ಚಲ್ದಿಕ್ಕ ಚೆನ್ನಾಗೈತೆ ಮುಚ್ಚಲ್ ದಿಪ್ಪಗ ಚೂ ತಿರ್ಗಾಗ ಕಡಿತಿನ ಮಸಾಲೆ ಪಾಡ್ಗ ಕಡಿತು ಚೂ ತಿರ್ಗಾದ ಮುಚ್ಚಲ್ದಿ ಮುಚ್ಚಲ್ಪಗ ಮುಚ್ಚಲ್ತು ಚೂ ತಿರ್ಗದು ತಿರ್ಗಾಗ ದಿಕ್ಕೇಲಿ ಕೂಡ ಮಂತಿನ ಅವರ್ ಖಾರಾಗಿ ಬೆಳ್ಳುಳ್ಳಿಲ ಜೀರಿಗೆಲ್ಲ ಪಾಡ್ದು ಪಾಡಕ್ಕೆ ಟೇಸ್ಟ್ ಆಗ ಸುಕ್ಕ ಚೂ ತಿರ್ಗದು ದಿಕ್ಕೆಲ್ಲ ಮಂತ ಸೂಪರ್ ಆಗ ಗ್ಯಾಸ್ ಇರ್ತದೆ. ತುಲೆ ಚಿಕನ್ ಮಂತೆ ಸುಕ್ಕ ಎಂಜಾಮ್ ತುಲೆ ಪೂರ ಅಂಚನೆ ಮಂತೆ ಟೇಸ್ಟ್ ಉಲೆ ಸೂಪರ್ ರೆಡಿ ಆಂಡೆ ಕೊತ್ತಂಬರಿ ಸೊಪ್ಪದೆಲ್ಲ ಪಾಡ್ರೆ ವೆಜ್ಜಿಗೆ ಮಾತ್ರ ಕೊತ್ತಂಬರಿ ಸೊಪ್ಪು ಪಾಡ್ರೆ ನಾನ್ ವೆಜ್ ಕೂಡ ಕೊತ್ತಂಬರಿ ಸೊಪ್ಪು ಪಾಡ್ರೆ ಅಲ್ಲಿ ತುಲೆ ಐತೆ ಹೋಟೆಲ್ ಸ್ಟೈಲ್ದ ಚಿಕನ್ ಸುಕ್ಕ ನನ್ನ ಹಸ್ಬೆಂಡ್ ಮಂತಿನ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೇ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.